ಗೊತ್ತು ಬೇತೆ ನಾನು ತಿರ್ತು ಡಿಸ್ಕ್ರಿಪ್ಷನ್ ಲಿಂಕ್ ಮಾಡುವೆ. ಭಾರಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಮಾತ್ರ. ಬಚ್ಚುನು ತಿಂಡ್ರದಾಲ ಒಂಜಿ ಕನಲ. ಕೈಗೆ ಮಾತ್ರ ಶೇಕ್ ಆವೊಂದುಂಡು. Welcome back to my channel ಅನ್ಯಾನಿ ಮನುಷ್ಯ. I hope. So ನಮ್ಮದೇ ಐದು ಜನ ಪ್ಲಾನ್ ಮಲ್ತಿದ್ದ ಮುಂಚೆ. ಐಟ್ ಎರಡು ಜನ ಕೈ ಕೊಡ್ತೀರ. ಸೊ ಇದ್ದೆ ಮೂರು ಜನ ಹೋಗುದಿಲ್ಲ. ಒಬ್ಬರು ಎರಡು ಜನ ಕೈ ಕೊಡಲ್ಲ, ಯಾನು ಒರಿಯೇ ಬೈದುವೆ. ಸೊ ಇತ್ತೆ ಮುಲ್ಕಿಗೆ ಹೋಗುದು ಕಯಾಕಿ ನಿಜ ಮಾಡಿ. ಅಂದ್ರೆ ಏನು ಗೊತ್ತಾ, ಚೇಂಜ್ ಮಾಡೋ ಅಗತ್ಯ ಇಲ್ಲ ಒಂದು ಸಾಂಗ್ ಬಂದ್ರೆ. ಎಲ್ಲ ಸಾಂಗ್ ಸೂಪರ್. ಅಭಿ ಕಾಂತದಲ್ಲ ಬರೀಪಲ್ ಜನ ಪಿರೋಡು ಗ್ಲಾಸ್ ಬರೀ ಹೊಡಿ. ಪ್ರೀತಿ ಮಧುರ ತ್ಯಾಗ ಅಮರ. ತುಲ ಇಮ್ರಾನ್ ಹಶ್ಮಿನ ಸಾಂಗ್ ಪ್ಲೇ ಆಯ್ಬೊಕ್ಕ ಒಂಜಿಲ ಚೇಂಜ್ ಬಂತು ಜನದ ಏನೊಂದಿಲ್ಲ. ಏ ಆ ಟೈಮ್ ಆಯ್ ಉರಿಯನತೆ ಸಾಂಗ್ ಬರೋದಿತ್ತು. ಆನ ಫಿಲ್ಮ್ ಬೇರೆ ಚೂರು ಬಂಗ ಆಪುಂಡು ಮಾತ್ರ. ಆ ಉರಿಯಗುಲ್ ತೋಡದೆ ಆನ ಸಾಂಗ್ ಮಾತ್ರ ಭಾರಿ ಇಟ್ಟು. ಆಯ್ತಾ, ಪತ್ತೊಂಜಿ ಎನ್ಮ ಕಿಲೋಮೀಟರ್ ಸರಿ. ಇದು ಇರೋಳಲ್ಲ, ಇರೋಳ ಎಲ್ಲಿ ಸಿಗುತ್ತೆ ಕೊಡು? ಮೀಸರು ರೋಡಲ್ಲಿ ಸಿಗುತ್ತೆ. ಹೌದಾ? ರೂಟ್ ಮಿಸ್ ಆಂಡ್ ಗೂಗಲ್ ಮ್ಯಾಪ್ ಒಂದು ತೋಜ ಉಂಡು. ಆಂಡ ಬೇತೆ ಬೇತೆ ಉಂಡು. ಕೂಡ ಒಂಜಿ ಲೊಕೇಶನ್ ತಿಕ್ಕಂಡು ಅಡೆ ಪೋವೊಂದುಲ್ಲ. ಒಂದು ಹತ್ತು ಬೇತೆ ಗೂಗಲ್ ಮ್ಯಾಪ್ ಆತೇನೆ. ಏನು ಸ್ವಲ್ಪ ವಿಂಡೋ ಓಪನ್ ಮಾಡ್ಲಾ? ಹೆಚ್ಚು ಮಾಡ್ಲಾ? ಅವಿ ಒಂಜಿ ತುಜ ದೂಲನಾಗ ಇತ್ತೆ ಪುಡಿಲ್ಲ. ನಮಕ್ 3:30 ದನೇ ತಿಕ್ಕುನಿಯಾ. ಈಗ ನಾವು ಸನ್ಸೆಟ್ ಹೋಗುವಾಗ ಬೀಚ್ ಅಲ್ಲಿ ಇರ್ಬೇಕಾಯ್ತಾ? ಪ್ಲೀಸ್, ಸನ್ಸೆಟ್ ಎಷ್ಟೊತ್ತಿಗೆ? ಆಕ್ಚುಲಿ ಇಲ್ಲೂ ಉಂಟು ಸನ್ಸೆಟ್. ಮುಲ್ ಬರ್ಚ ನಿಕ್? But I want beach. ಏ ಅಭಿ, ನಿಕ್ ಬಳ್ಳ ಕನ್ನಡ ಮಾತಿರ್ರ ಆಪುಂಡೆ ಅಕ್ಷುಡ ಇಂಕ್ ರಡ್ಲ ಮಿಕ್ಸ್ ಆಪುಂಡು ಮಾರೆ. ಕನ್ನಡದಲ್ಲೇ ಮಾತಾಡೋದು. ನಿಖಿಲ್ ಬಂಡ ಕ್ಲಾಸ್ಮೇಟ್ ನಕ್ಲ ಎರಡು ಜನ. ಸನ್ಸೆಟ್ ಟೈಮ್ ಇವತ್ತು 6:43ಗೆ ಆಯ್ತಾ? ಬೇರೆ ಗೂಗಲ್ ಮ್ಯಾಪ್ the ಏರು ಏತ ಮೂಜಿನ ಸರ್ ನಾಲ್ನೇ ಸರ್ತಿ ತಪ್ಪುನದ. ಹೌದು. ಕೊರೋನಾದಾಗ ಹಿಂದೆ ಬಿಡಿ. Hello, yeah sir, I sent you the location. Can you check that? ಇಲ್ಲಿ ಬೋಟಿಂಗ್ ಎಲ್ಲಿ ಇರೋದು? ಅಲ್ಲಿ ಯಾರು ಇಲ್ಲ ಅಲ್ಲ? ಬೇರೆ ಎಲ್ಲಿ ಇಲ್ವಾ? ಬೇರೆ ಎಲ್ಲಿ ಇಲ್ವಾ ಇಲ್ಲಿ? ಬೋಟಿಂಗ್. ಯಾನ ಅಕ್ಷತಾ ಅಭಿ ಒಂಜಿ ಆಂಟಿ ಡೈರೆಕ್ಷನ್ ಪನೊಂದು. ಲೇಯರ್ ಲೆಜ್ಜೆ ಅದು. ಟ್ರೈ. ನಾನು ಬಿನ್ನೇರು ಬತ್ತನಾಗ್ಲೇ ಕೊರ್ಲ. ನಾದಿಪೆ ಫೈನಲಿ ಡೆಸ್ಟಿನೇಷನ್ ಬತ್ತ. ಅಪ್ಪಣ ಮೂಜೆ ಗಂಟೆ ಒಂಚೂರು ಫೋಟೋ ಬರಗಿತ್ತು ಬೋಯಾ. ಹೌದೌದು. ಹಾ? ಹೌದೌದು. ಫೈನಲಿ ನಮ್ಮ ರೀಚ್ ಆಯ ಹೆಜಮಾಡಿ ಕಯಾಕಿಂಗ್. ಎಂಚುಂಡಿ ಅಭಿ? ನಡ್ಕೊಂಡು ಬರೀ ಬರ್ತದಲ್ಲ ಮಾರ. ಫಸ್ಟ್ ಆಫ್ ಆಲ್ ಆ ಗೂಗಲ್ ಮ್ಯಾಪ್ ಮಸ್ತ್ thanks ಮಾಡೋದು ಎಂಕ್ಲೆ ಬಾರಿ ಬೇಕಿತ್ತು. ಇತ್ತೆ 3 ಓ ಕ್ಲಾಕ್ ಅಂಡ್ 4:30ದ ಬ್ಯಾಚ್ ಇಡ್ ನಮ್ಮ ಪೋನು. ಸೊ 1.5 ಅವರ್ ಇಂಚನೆ ಚಿಲ್ ಮಲ್ಪೊಡು. ಮೂಲು ಬೇತೆ ದಾಲ ಸಾದಿಜ್ಜಿ, ಚಿಲ್ ಅಡ್ಡೆ ಉಂಡು ಮೂಲು. ಪೂರ ವ್ಯವಸ್ಥೆ ಉಂಡು ಟೈಮ್ ಪಾಸ್. ಇದು ನಿನಗೆ ಕೂತ್ರೆ ಈಗ ನೆಲಕ್ಕೆ ಟಚ್ ಆಗ್ತಿಲ್ಲ. ನಾನು ನೆಲಕ್ಕೆ ಟಚ್ ಆಗ್ತಿಲ್ಲ. ನೀನು ನನಗಿಂತ ವೆಯ್ಟ್ ಇಲ್ವಾ? ನನ್ನಷ್ಟು ವೆಯ್ಟ್ ಇಲ್ವಾ ನೀನು? ಇಟ್ಟು ದಾದಾ ಏ ಉಳ್ಳಾನೆ 65 ಇಯೇತುಲ್ಲ. 45. ಅಭಿ ತುಲ್ಲ ಈ 8 ಇಲ್ಲ. ಯಾನೇ ಪನ್ಪೆ ತೂಕುದು 87 ಉಳ್ಳ. ಅಲ್ಲಿ 45, ಯಾನ್ 65. ಸೈಜ್. ಎಂಗೊಂದು ಅವು. ನನ್ನ ಸೈಜ್. ಯಾವುದೋ ಒಂದು. ಚಲೋ ಹಾಗೆ ಬಡು. ಮುನಿಕಾ ಶೂಗೆ ಗ್ರೀನ್ ಬೇಡ. ರೆಡ್ಡಾ? ರೆಡ್. Thanks. ಆಯ್ತಪ್ಪ, ಆಯ್ತು. Paddle is the only source of like moving around in kayak. So there is a, some tricks and some method to hold paddle. Okay, there is a slight bump. Okay, slight bump. Spot that bump. It's only one side. No no no. ಅಲ್ಲ, ಯಾಕಂದ್ರೆ ನಮ್ದು ಇಲ್ಲ. ನೀನ್ ಬಾರಿ ಹಾರ್ತಿದ್ದಿಲ್ಲ. Okay. So how many people gonna go in the? Jacket ಉಂಡದ. ಎಲ್ಲಿ jacket? किसका कैमरा अच्छा है? एक कैमरा मेरे को दे दो फोटो खींचने के लिए. ನಂದನ್. ಬರ್ಚಿ ಬರ್ಚಿ ಮೊಬೈಲ್ ತಿರ್ತಿ. ಬಲೆ ಕಯಾಕಿಂಗ್ ಇಂಟ್ರೆಸ್ಟ್ ಇತ್ತಲ್ಲ, ನಾನು ತಿರ್ತು ಡಿಸ್ಕ್ರಿಪ್ಷನ್ ಲಿಂಕ್ ಮಾಡುವೆ. ಭಾರಿ ಎಡ್ ಎಕ್ಸ್ಪೀರಿಯನ್ಸ್ ಮಾತ್ರ. ಬಚ್ಚು ತಿಂಡ್ರದಾಲ ಒಂಜಿ ಕನಲೆ, ಒಂಜಿ ನೀರ್ಲ ಕನಲೆ. ಮ್ಯಾಪ್ ಬರೋದು. ಇಂಚುವಲ್ಲ, ಇಂಚುವಲ್ಲ, ಅಂಚು ಬರ್ಚಿ ಜಾಸ್ತಿ. ನಾನು ಎಂಕ್ ತಿರ್ಗ್ಯಾರ ಆಪುಜಿ ಮುಲ್ಪ. ಹೋಯ್ತು, ಬ್ಯಾಟ್ರಿ ಹೋಯ್ತು. ಇದ್ರ ಬ್ಯಾಟ್ರಿ ಮುಗೀತು. ಕೈಗೆ ಮಾತ್ರ ಶೇಕ್ ಆವೊಂದುಂಟು. ಸ್ವಲ್ಪ ತಿರುಗಿಸ ಬೋಟ್. ಯಾವ ಕಡೆ ಅಂತ ಹೇಳಿದ್ರೆ? ಲೆಫ್ಟಿಗೆ ಹೊಡಿ. ಹಾ. ಮತ್ತೆ ಮತ್ತೆ. ನಾನು ಸ್ಪೆಕ್ಸ್ ಪಾಡೊಂದಿರ್ತದೆ. ಹ್ಮ್, ಪುಣ್ಯ ನೀರ್ದಲ್ಲೇ ಓತಿಜಿ. ಕೇಶವ ಭಯ್ಯ. ಇದು ಲೆಫ್ಟಿಗೆ ಗಡಿ, ಲೆಫ್ಟಿಗೆ. ಐಕೆ ಸ್ಟಾಪ್ ಮಾಡ್ಬೇಡ ವಿಡಿಯೋ ಒಂದು. ಕೇಶವ ಭಯ್ಯ ಇತ್ತೆ ಉಂತವೆ ನನ್ನ ತೋಜ್ಜಿ ಡೊಂಬುಗು. ಲೈಫ್ ಜಾಕೆಟ್ ಇಂದ ಬಚಾವಾದ. ಪ್ರಾಣಾಪಾಯದಿಂದ ಪಾರಾದ. ಇಲ್ಲಡೆ ಮಿನಿ ವಿಡಿಯೋ ತುಯ್ಯಂಡ ನಾರಾಯಣ ಪಾರುಡೆ ಸತ್ಯ ಇನ್ನು ಎಕ್ಕೆನೆ ತಿರ್ಗುಣೆ ಈ ಮಂಗುಡೆ ಹೂಡು. ಉಂಡಣ್ಣ ಫ್ರೆಶ್. ಬಂಗುಡೆ ಉಂಡು. ಬಂಗುಡೆ. ಏದು. ಒಂಜಿ ಐನು ಓಡಿತಂದು ಮಲ್ಲ. ಏತು ತೂಕು ಎಂತ ತೂಕು ತೋರ್ಪೆ. ಅಭಿ ತಿರ್ಗಿ ಅಭಿ ಸುಂಟೆ ಬೇನೆ ಮಾರೆ. ಅಭಿ ಟೈಮ್ ಆಯ್ತಾ? ದಪ್ಪ ಗುದ್ದಿನ ಮರ ನೇಲೆ ಕಲ್ಲು. ಕಯಾಕಿಂಗ್ ಪೋದು ಬಡದ ಲೋಕೆಜ್ಜಿ ಸೊ ಡಿಂಕಿ ಡೈನ್ ಬೈದ ಇಪ್ಪದೆನ್ನೊಂಜಿ ತಿಂದದು ಒಂಜಿ ಜ್ಯೂಸ್ ಪರ್ದು ಬೊಕ ಇಲ್ಲ ಎಡ್ಡುಂಡ ಎನ್ನ ಫೇವ್ರೆಟ್ ದಹಿಪುರಿ ಅಬಿನ್ ತಿನ್ಕೊಂಡು ಎಲ್ಲ ತಿನ್ನ ಸೋಪುಡು ಅಂಜನ ಅಂಜನ ಇದರಿಂದ ನಾನನ್ನ ಅಕ್ಷರ ನಿಧಾನ ತಿನ್ನ ಶೋಕುಡೆ ವಾವ್ ಮುಗಿಂದು. ಅಕ್ಷದಾನೈತೆ ಮೀಮ್ಸ್ ಪೂರ ಶೇರ್ ಮಲ್ಪುಜ. ಫೇಸ್ಬುಕ್ ತುಂಬಾ ಕಡಿಮೆ ಮಾಡ್ತೇನೆ ಮಾಡಿದ್ದೇನೆ, ಯೂಸೇ ಮಾಡ್ತಿಲ್ಲ, ಟೈಮೇ ಸಿಗ್ತಿಲ್ಲ. ಯಾರು ಖಾಲಿ ಮೀಮ್ಸ್ ತೋಪುನು ಓಲಾವಡ ಟ್ವಿಟ್ಟರ್, ಫೇಸ್ಬುಕ್, ಇನ್ಸ್ಟಾಗ್ರಾಮ್ ಮೂಜೆ ಎಲ್ಲ. ಕಯಾಕಿಂಗ್ ಬೋದತ್ತೆ ಇಂಕ್ ಭಾರಿ ಖುಷಿ ಅನ್ ಮಾತ್ರ. 500 ರುಪೀಸ್ ಮಾತ್ರ ವರ್ತ್ ಉಂಡು, ಪರ್ ಹೆಡ್ 500 ರುಪೀಸ್. ಭಾರಿ ಶೋಕ್ ಎಕ್ಸ್ಪೀರಿಯನ್ಸ್ ಆ್ಯಕ್ಚುಲಿ. ಅಟ್ ಮಸ್ತ್ ಬ್ಯಾಚ್ ಉಂಡು ಪಂಡ ನಮ್ಮ ಅಡ್ವಾನ್ಸ್ ಬುಕ್ ಮಲ್ಪೋಡು, ಬ್ಯಾಚ್ ಬೋಡು ಉಂದು. ಅಡ್ವಾನ್ಸ್ ಬುಕ್ಕಿಂಗ್ ಪಂಡ ಪರ್ ಹೆಡ್ 100 ರುಪೀಸ್, ರಿಮೈನಿಂಗ್ ಅಮೌಂಟ್ ನಮ್ಮ ಲಾಸ್ಟ್ it ಕೊರೋಡು ಪಂಡ 400 ರುಪೀಸ್. ಬೊಕ್ಕಲ್ ಉಂಡು 1500 ಪ್ಯಾಕೇಜ್ ಪೂರ. ಯಾನ್ ತೀರ್ಥ ಡಿಸ್ಕ್ರಿಪ್ಷನ್ ಪಾಡುವೆ ಲಿಂಕ್ ಪೂರ. ಪಂಡ ಅಡ್ವಾನ್ಸ್ ಬುಕ್ಕಿಂಗ್ ಎಂಚ ಮಲ್ಪುಂಡ ಲಿಂಕ್ ಪಾಡುವೆ, ಬೊಕ್ಕ ಕಾಂಟ್ಯಾಕ್ಟ್ ನಂಬರ್ ಪೂರ ಪಾಡುವೆ. ತೂಲೆ, ನಿಕ್ಲೆ ಕಯಾಕಿಂಗ್ ಇಂಟ್ರೆಸ್ಟ್ ಇತ್ತಿನ ಬರೋಲಿ, ಭಾರಿ ಶೋಕ್ತ ಪ್ಲೇಸ್ ಮಾತ್ರ. 2 ಅವರ್ಸ್ ತಿಕ್ಕುನು ನಮಕ್ ಆ್ಯಕ್ಚುಲಿ ಜಾಸ್ತಿ ತಿಕ್ಕು. ನಮ್ಮ ಫ್ರೈಡೇ ಪೋಯಿನಿ, ಸೊ ಆತ ಕ್ರೌಡ್ ಇಜ್ಜಂಡು. ಒಂಜಿ 3 ಅವರ್ಸ್ ಮುಟ್ಟ ಇತ್ತ ನಾನು ನೀರಿಡ್. 5 ಕಿಲೋಮೀಟರ್ಸ್ ನಮ್ಮನ್ನು ನೀರಿಡ್ಲೆ ತೊಂಬೋಬೇಕು. ಫ್ರೆಂಡ್ಸ್ನೊಟ್ಟಿಗೆ ನಿಖಿಲ್ ಬತ್ತಾನ ಬಾರಿ ಗಮ್ಮತ್ತಾವು. ಒರಿಲ್ಲ ಬರೋಲಿ ಅಂಚ ಬೈದೇವು ಸುಮಾರು ಜನ ಉಡ್ತಿತ್ತಲ್ಲ, ಉಡ್ತಿಯೇ ಬೈದಿತ್ತು. ಫೋನ್ ಪೂರ ಕೊನಪರ್ನ ನಿಕ್ಲೆ ರೆಸ್ಪಾನ್ಸಿಬಿಲಿಟಿ. ಏಕ ಪಂಡ ತೀರ್ಥ ಪೂರ್ಣ ರಿಟರ್ನ್ ಬನ್ನಾಗ ಬುಲ್ತೊಂದು ಬರೋಡವು. ಯಾನೋ ಜಿಲ್ಲೆ ಕ್ಯಾಮ್ರಾ ಕೊನದಿತ್ತೆ ಮಾತ್ರ ಇನ್ನು ಪತ್ತನಾಗ ಕೈ ಪೂರ ನಡ್ಕೊನು ಸತ್ಯ. ಯಾನ್ ಮಾತ್ರ 2-3 ಸರ್ತಿ ಬೋರ್ಡು ಮೇ ನೀರಿಗೆ ಲಾಗಿ ಅದೇ ನಾನು ಜಾಕೆಟ್ ಪಾರ್ದು ಏಪಲ್ಲ ಸ್ವಿಮ್ ಮಲ್ತಜಿ ಎಂಚ ಆಪುಂಡು ಎಂಕ್ ತುಯರೈತೆ. ನಂಚ ಪೊಕ್ಕಡೆ ಲಾಗಿ ನಾನು ನೀರು ಎಂಕ್ ಎಡ್ಡೆ ಆಪುಜಿ ಜಾಕೆಟ್ ಪಾರ್ದು ಸ್ವಿಮ್ ಮಲ್ಪರೆ. ಸೊ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡುವ, ನಿಖಿಲ್ ಪೋಪುನ ಫ್ರೆಂಡ್ಸ್ನೊಟ್ಟಿಗೆ ಪೋಲೆ, ಭಾರಿ ಶೋಕ್ತ ಪ್ಲೇಸ್ ಮಾತ್ರ. ಎನ್ನಲೆ ಕಡ್ದು ಸನ್ಸೆಟ್ ಪ್ಯಾಚಿಗೆ ಪೋಲಿ, ಬಾರಿ ಎಡ್ಡೆ ಎಡ್ಡೆ. ಬೊಕ್ಕಲ ಬೇತೆ ಬೇತೆ ಉಂಡು ಆಪ್ಷನ್ಸ್ ಪೂರ. ಎಡ್ ಮಾತ್ರ ಪ್ಲೀಸ್ ಅಡ್ವಾನ್ಸ್ ಬುಕ್ ಮಲ್ತ್ ಪೋಲೆವೆ, ಸೀದಾ ಪೋಯರ ಬಜಡೆ ಬುಕ್ ಮಲ್ತ್ ಪೋಯಂಡ ಎಡ್ಡೆ. ಆತೆ ಮರಿ ನಾನು ನಮ್ಮ ತೈ ನಡ್ಕ ಏನೊಂಜಿ ಪಿ ಯುದ ಫ್ರೆಂಡ್ ಉಲ್ಲೆ ಗುರುಪ್ರಸಾದ್ ಬಂದು I ಒಂಜಿ ವೀಡಿಯೋಡು ಕಾಮೆಂಟ್ ಮಲ್ದೆ ಕುಕ್ಕುದ ದೈನ ಅಡ್ರೆಸ್ ಹೇಗೆ ಬೋಡೋದಿನಿ. ಕುಕ್ಕುದ ದೈನಾಡು ಒಂದುಲ್ಲ ಎತ್ತ ಪುದರ್ ಈ ಕುಕ್ಕುದ ದೈತ ಪುದರ್ ಕಲಪಾಡ್, ಕಲಪಾಡ್ ಮ್ಯಾಂಗೋ ಪನ್ಪೇರು ಅವು ಅವೆ. ಗುರುಪ್ರಸಾದ್ ಒಂಜಿ ಎಲ್ಯ ಕತೆ ಪನ್ಪೇವೆ. ಈ ಲಾಕ್ಡೌನ್ಡು ಕೋರಿದ ಎಲ್ಲು ಆಯನ ಕಂಟೆಲ್ಡ್ ಬಾಕಿ ಅದು ಮಿತ್ತು ಪೋತು ತೀರ್ಥ ಬತ್ತಿನ ವೀರ ಪುರುಷೆ ಬಲೆ ದೈನಕ. ಏನ ನರ್ಸರಿದ ಒಂಜಿ ಫ್ರೆಂಡ್ ಉಲ್ಲೇರು ಆರ್ನ ಒಂಜಿ ಕಂಪ್ಲೇಂಟ್ ಉಂಡು ಪಂಡ ಯಾನ್ ಸರಿ ದೈ ನಡ್ಪೂಜೆಗೆ. ಸೊ ಇನಿ ಪೇಷನ್ಸ್ it ನಡ್ಪೆ ಬಲೆ ತುಲೆ ಸರಿ ಸರಿ ತೋಜವೆ ಈತ್ ಮಲ್ಲ ಗುಂಡೆಗೆ ಇದೆ. ಸೊ ಐಕ ಅಂಬಿ ಪಾಡ್ದು ಬೊಕ್ಕ ಮಣ್ಣು ಪಾಡ್ದು ಬೊಕ್ಕ ನಡ್ ಶುರು ಅಂಬಿ ಪಾಡೊಂದುಲ್ಲೆ, ಅಂಬಿ ಪಾಡ್ದು ಮಣ್ಣು ಪಾಡೊಂದುಲ್ಲೆ. ನಮ್ಮ ಗುರುಪ್ರಸಾದರಿಗೆ ಬಡೋದು ಪಲಕ್ಕಾಡು ಕುಕ್ಕುದೈ ನಡ್ದಾಂಡು 1.5 ವರ್ಷದಲ್ಲ ಯಾಪುಂಡು ಕುಕ್ಕು ಬಲವ ಗುರು ತಿನ್ರೆ. ಅವು ತಿರ್ತುಪ್ಪುನ ಪ್ಲಾಸ್ಟಿಕ್ ಪೂರ ಕ್ಲೀನ್ ಮಲ್ತೆ ಪೋಪುನು. ಸೊ ವೀಡಿಯೋ ಏನು ಮಲ್ತೊಂದಿಲ್ಲ, ವೀಡಿಯೋ ಇಷ್ಟನ ವೀಡಿಯೋ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಬೊಕ ನೆಕ್ಸ್ಟ್ ವೀಡಿಯೋ ದಾದಾ ದೈನೋಡು ಕಾಮೆಂಟ್ ಸೆಕ್ಷನ್ ಪನ್ಲೆ. ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿಜನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. Do what makes you happy. Bye bye, Jai Hind.